ಕಿರುಚಿತ್ರಕ್ಕೆ ಬಂಟ್ವಾಳದ ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ಸೋಮವಾರ ಮುಹೂರ್ತ ನೆರವೇರಿಸಲಾಯಿತು. ಶ್ರೀ ವಿನಾಯಕ ದೇವರಿಗೆ ವಿಶೇಷ ಪೂಜೆಯನ್ನ ಸಲ್ಲಿಸಿ ಬಳಿಕ ಕಿರುಚಿತ್ರ ನಿರ್ಮಾಣಕ್ಕೆ ಚಾಲನೆಯನ್ನ ನೀಡಲಾಯಿತು. ಚಿತ್ರತಂಡದ ಸಂದೀಪ್ ಆಚಾರ್ಯ ಸುವರ್ಣನಾಡು ವಿ4 ನ್ಯೂಸ್ನೊಂದಿಗೆ ಮಾತನಾಡಿ, ವಿಕಾಸ್ ಕೆ ನಿರ್ದೇಶನದ ಈ ಕಿರುಚಿತ್ರ ವಿಶೇಷ ಕಥಾಹಂದರವನ್ನ ಹೊಂದಿದ್ದು, ಸಿಪಿಎಲ್ ಖ್ಯಾತಿಯ ನಯನ, ಕಾಳಿದಾಸ ಆಚಾರ್ಯ, ಜಾನ್ವಿ, ಅಭಿನವ್ ಶೆಟ್ಟಿ, ಜೀತು, ಸಂದೀಪ್ ಮೊದಲಾದವರು ಚಿತ್ರದಲ್ಲಿ ಪಾತ್ರ ವಹಿಸಿದ್ದು, ಎಲ್ಲರೂ ಸಹಕಾರ ನೀಡುವಂತೆ ಮನವಿ ಮಾಡಿಕೊಂಡರು. ಎಂಕುಲು ಒಂಜಿ ಮಾತೆರ್ಲ ಒಂಜಿ ಟೀಮ್ ಒಂಜಿ ಫಾಲೋ ಪನ್ಪುನ ಒಂಜಿ ಶಾರ್ಟ್ ಫಿಲ್ಮ್ ಅಂತಂದಲ್ಲ. ಅಂಚನೆ ಇನಿ ಇತ್ತೆ 10 ಗಂಟೆಗೆ ಸರಿಯಾದ ಮುಹೂರ್ತ ನಡಪರೆಂಡು ನಮ್ಮ ಬಂಟ್ವಾಳ ಮಹಾಲಿಂಗೇಶ್ವರ ದೇವಸ್ಥಾನದ. ಅಂಚ ಈ ಒಂಜಿ ಫಾಲೋ ಪನ್ಪುನ ಎಂಕುಲು ಒಂಜಿ ಶಾರ್ಟ್ ಫಿಲ್ಮ್ ನಿಕಲ ಮಾತೆರ್ನ ಸಪೋರ್ಟ್ ಬೋಡು. ಅಂಚನೆ ಎಂಕಲ ಟೀಮ್ಡ್ ಸಿಪಿಎಲ್ ಖ್ಯಾತಿಯ ನಯನ ಉಲ್ಲಾದ್, ಅಂಚನೆ ನಮ್ಮ ಕಾಳಿದಾಸ್ ಆಚಾರ್ಯ ಉಲ್ಲೇರು, ಜಾನು ಉಲ್ಲೇರು, ಅಂಚನೆ ಡೈರೆಕ್ಷನ್ ವಿಕಾಸ್ ಕೆ ಉಲ್ಲೇರು, ಅಭಿನಂದ್ ಶೆಟ್ಟಿ ಉಲ್ಲೇರು, ಬೊಕ್ಕ ನಮ್ಮ ಜೀತು ಬೊಕ್ಕ ಸಂದೀಪ್ ಉಲ್ಲೇರು. ಅಂಚ ಮುಕ್ಲ ಮಾತೆರ್ನಲ ಒಂಜಿ ಎಂಕುಲು ಒಂಜಿ ಎಲ್ಯ ಟೀಮ್. ಐಕ್ ನಿಕುಲು ಮಾತೆರ್ಲ ಸಪೋರ್ಟ್ ಮಾಡ್ಕೊಂಡು. ಸರ್ವಾರ್ಥ.